ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/5/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಆತ್ಮಾಭಿಮಾನಿ ಭವ ನಡೆತೊಂದು ತಿರ್ಗೊಂದು ಲಕ್ಕೊಂದು ಕುಲ್ಲೊಂದು ಇಂದುವೆ ಅಭ್ಯಾಸ ಮನ್ಪುಲೆ ಅಪಗ ನಿಖಲ್ ನಾವು ಮಸ್ತ್ ಉನ್ನತಿಯ ಒಂದು ಪ್ರಶ್ನೆ. ಬಾಬನ ಅಕ್ಯುರೇಟ್ ನೆನಪು ಆ ಜೋಕುಲು ನಾವು ಬುದ್ಧಿಡುಪ್ಪುಂಡು. ಉತ್ತರ, ಆ ಜೋಕುಲು ಬಾಬನ ಅಕ್ಯುರೇಟ್ ತೆರಿಯೊಂದುಪ್ಪೇರು. ಕೆಲ ಜೋಕುಲು ಪನ್ಪೇರು ಬಿಂದು ನೆಂಚ ನೆನಪು ಮಲ್ಪುನು. ಭಕ್ತಿರಂತೂ ಅಖಂಡ ಜ್ಯೋತಿ ಬಂದು ತೆರಿದು ನೆನಪು ಮಲ್ತೊಂದು ಬೈದರು. ಈತ ಬಿಂದು ಬಂದು ಬಂಡರಡ ತಬ್ಬಿಪ್ಪಾಪಿರು ಆಯ್ನಡ್ದವರ ಸುರುಸುರುಗೆ ನಿಶ್ಚಯ ಪಡು. ಬಾಬಾ ಅಖಂಡ ಜ್ಯೋತಿ ಅತ್ತು ಆರಂತೂ ಅತಿ ಸೂಕ್ಷ್ಮ ಬಿಂದು ಅದುಲ್ಲಿರು. ಅಪಗ ನೆನಪು ಅಕ್ಯುರೇಟ್ ಅದು. ಓಂ ಶಾಂತಿ. ಮಾತ ಜೋಕುಲು ನೆನಪುಡುಗುಲ್ದು ಮನ್ಮನಾಭವ ಈ ಸಂಸ್ಕೃತ ಅಕ್ಷರ ವಾಸ್ತವಡಿಚ್ಚಿ ಬಾಬಾ ಏಪ ಸಹಜ ರಾಜಯೋಗನು ಕಲ್ಪೈರೋ ಅಪಗ ಸಂಸ್ಕೃತ ಶಬ್ದನು ಪಂತಿಚಿರು. ಬೇರೆಗೆ ಸಂಸ್ಕೃತ ಗೊತ್ತೇ ಇಚ್ಚಿ ಬಾಬಂತು ಹಿಂದಿ ಭಾಷೆಡೇ ತೆರಿಪವರು. ಭಲೆ ಈ ರಥ ಹಿಂದಿ ಸಿಂಧಿ ಅಂಚೆನಿ ಆಂಗ್ಲ ಭಾಷೆಯನ್ನು ತೆರೆಯೊಂದಿರು ಪಂಡ ಬ್ರಹ್ಮ ಆಂಡ ಬಾಬಾ ತೆರಿಪೋನನೆ ಹಿಂದಿ ಭಾಷೆಡು ವಾವ ಧರ್ಮ ಉಂಡು ಅಕಲನವೇ ಆಯ್ನ ಭಾಷೆಡು ಮುಲ್ಪ ಹಿಂದಿ ಭಾಷೆನೇ ನಡಪುಂಡು. ಈ ಭಾಷೆಯನ್ನು ತೆರೆಯುಣ್ಣವು ಮಸ್ತ್ ಸಹಜ ಆದುಂಡು. ಬೊಕ್ಕ ಈ ಶಾಲೆಲ ವಿಚಿತ್ರ ಆದುಂಡು. ಇಂದೆಟ್ ಓಪಿ ಕಾಕಜಿ ಪೆನ್ಸಿಲ್ ಪೆನ್ ಇಂಚೆಂತ ಅವಶ್ಯಕತೆ ಇಜ್ಜಿ. ಮುಲ್ಪಂತು ಕೇವಲ ಒಂಜಿ ಶಬ್ದನು ನೆನಪು ಮಲ್ಪುಡ ಪಂಡ ಬಾಬನು ನೆನಪು ಮಲ್ಪುಲೆ. ಗಾರ್ಡನ್ ಅತ್ತು ಈಶ್ವರ ಅತ್ತಂಡ ಪರಂಪಿತ ಪರಮಾತ್ಮನು ಏರಾಂಡಲ ನೆನಪು ಮಲ್ಪುನ ಇಪ್ಪು ನೆನಪು ಮಲ್ಪಂದೆ ಇಪ್ಪು ನಾವು ಇಂದು ವಿರಳ ಆದುಂಡು. ನೆನಪಂತು ಮಾತ್ರ ಮನ್ಪಿರಾಂಡ ಅರ್ನ ಪರಿಚಯ ಇಚ್ಚಿ ಬಾಬನಿ ಬದಲು ತಮ್ಮ ಪರಿಚಯ ಕೊರ್ಪೇರು. ಶಾಸ್ತ್ರೋಡು ಕಲ್ಪದ ಆಯಸ್ಸುನು ಏತಿ ದೀರ್ಘವಾದ ಬರೆತೇರು. ಐನ್ ಬಾಬನೆ ಬತ್ತದ ಸರಿ ಮಲ್ಪವರು. ಇನ್ನು ಮಲ್ಲ ಪಾತೆರದಾಲತ್ತು ಇಜ್ಜಂದೆತ್ತಂಡ ಅಹಲ್ಯರು ವೃದ್ಧ ಮಾತೆಯರು ಇಂಚಿನ ತೆರಿಯುನೇರು. ಇನ್ನೊಂದು ಮಸ್ತ್ ಸಹಜ ಆದುಂಡು. ಇಲ್ಲಿ ಜೋಕುಳ್ಳ ಸಹ ತೆರಿಯುನುಲೆ ಆದುಂಡು. ಬಾಬಾ ಪನ್ಪುನ ಶಬ್ದ ಪೊಸತ್ತದಾಲತ್ತು. ಶಿವನ ಮಂದಿರುಡು ಪೋನಗ ಬೇರು ಶಿವ ಬಾಬಾ ಅದುಲ್ಲೇರು ನಿರಾಕಾರ ಅದುಲ್ಲೇರು ಪನ್ಪುನ ಬುದ್ಧಿರು ಬರ್ಪುನು. ಮಾತ ಮನುಷ್ಯ ಮಾತ್ರೇರು ಬಾಬಾ ಪಂದು ಪನ್ಪೇರು. ಎಂಗ್ಲು ಸರ್ವ ಆತ್ಮದ ಬಾಬಾ ಒರಿ ಅದುಲ್ಲೇರು. ಮಾತಾ ಜೀವಾತ್ಮ ಏರು ಶರುಡು ನಿವಾಸ ಮಲ್ಪಿರು ಮಾತೆಲ್ಲ ಬಾಬನು ನೆನಪು ಮಲ್ಪಿರು. ಓ ಮಾತಾ ಧರ್ಮದಕ್ಲುಲ್ಲಿರೋ ಮಾತೆಲ್ಲ ಪರಮಪಿತ ಪರಮಾತ್ಮನ ಖಂಡಿತ ನೆನಪು ಮಲ್ಪಿರು. ಆರ ಪರಮಧಾಮಡು ಪುನ ಅಪ್ಪ ಅದುಲ್ಲೇರು. ಎಂಕುಲ ಸಹ ಅಲ್ಪದ ನಿವಾಸಿ ಆದಿತ್ತ ಐನರ್ದವರ ಕೇವಲ ಇತ್ತೆ ಬಾಬನು ನೆನಪು ಮಲ್ಪಡಾಪುಂಡು. ಎಂಕುಲು ಪಾವನ ಆವಡು ಪನ್ಪುನ ಮಾತೆರುಗಳ ಇಷ್ಟ ಉಂಟು. ಹೇ ಪತಿತೇರನು ಪಾವನ ಮಲ್ಪುನಾರೆ ಬಲೆ ಪಂದಲೆಪ್ಪೇರು. ಹೊಸ ಪ್ರಪಂಚ ಪಾವನ ಆದಿತ್ತಂಡು ಇತ್ತೆ ಪರತಾದು ಬರ್ತನು. ಇಂದಕ್ಕೆ ಏರ್ಲ ಪೊಸತ್ತು ಪಂದು ಪನ್ಪುಚೇರು. ಭಾರತವಾಸಿಲೆಗ್ ತೆರಿದಿನ ಹೊಸ ಭಾರತಡು ದೇವಿ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೆರು. ಹೊಸ ಭಾರತಗು ಸುರುಕು ಇಂಚಿನ ಸಂಗಮ ಇಂದೆಕ್ಕಲ ಸಹಜವಾದ ಪನ್ನೋಡು. ಪೊಸತಕ್ಕೆ ಸುರುಕ್ಕೆ ಪರತಿತ್ತನು ಸಂಗಮನು ಮನುಷ್ಯರು ಆತ ಸಹಜವಾದ ಅರ್ಥವಂತನ್ನು ಚೇರು. ಹೊಸ ಪ್ರಪಂಚ ಪರತು ಪ್ರಪಂಚದ ಇಂದೆತ್ತ ಮಧ್ಯದ ಸಮಯವು ಸಂಗಮ ಪಂದು ಪನ್ಪೇರು. ಬಾಬಗಾದೆ ಪನ್ಪೇರು, ಹೇ ಪತಿತ ಪಾವನ ಬಲೆ ಬತ್ತದು ಎಂಕ್ಲಿನ ಪಾವನ ಮಲ್ಪುಲೆ. ಎಂಕ್ಲು ಪತಿದಾದ ಬುರ್ತ ಬಂದು ಹೊಸ ಪ್ರಪಂಚಡು ಏರ್ಲಲೆಪ್ಪುಜೇರು. ಇತ್ತನಿಕ್ಲಿಗೆ ಅರ್ಥ ಆದುಂಡು. ಈ ಭಾರತನೇ ಪಾವನ ಆದಿತ್ತನು. ಹೇ ಪತಿತ ಪಾವನ ಬಲೆ ಬಂದು ಮಸ್ತ್ ಸಮಯದ್ದು ಲೆತ್ತೊಂದು ಬೈದರು. ಅಂಡ ಪತಿತ ಪ್ರಪಂಚ ಏಪ ಕಡೆಯದು ಪುನ್ ಪನ್ಪು ಅಕ್ಲಿಗ್ ತೆರೆದಿಚಿ. ಶಾಸ್ತ್ರೋಡು ನಲ್ಲ 40,000 ವರ್ಷಲು ಪತಿತಾದೇ ಪುಂಡು ಪಂದು ಬರೆತೇರು ಪಂದು ಪನ್ಪೇರು. ಸಂಪೂರ್ಣ ಘೋರ ಅಂಧಕಾರಡುಲ್ಲೇರು ನಿಕ್ಲಿತ್ತೆ ಬುಲ್ಪುಡುಲ್ಲರು. ಬಾಬಾ ನಿಕ್ಲೇನ ಪ್ರಕಾಶತೆಡು ಕನೈದಿರು ಈ 5000 ವರ್ಷಡು ಸೃಷ್ಟಿಚಕ್ರ ಪೂರ್ಣ ಆಪುಂಡು. ಕೋಡಿದ ಪಾತೆರಾದುಂಡು. ನಿಕುಲು ರಾಜ್ಯ ಮಲ್ತೊಂದಿತ್ತರು ಅವಶ್ಯವಾದಿ ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತು. ಸ್ವರ್ಗ ಇತ್ತನು ಪಾವನ ಪ್ರಪಂಚಡು ಓವೆ ಉಪದ್ರವಲಾಯರ ಸಾಧ್ಯ ಇಚ್ಚಿ. ಉಪದ್ರವಲ ಆಪುನನೆ ರಾವಣ ರಾಜ್ಯಡು ಮುಲ್ಪ ನಿಕಲಿಗೆ ಬಾಬಾ ತೆರಿಪೋಯರು. ನಿಕಲು ಎದುರುಡು ಕೆಬಿಡ್ದು ಕೇನುವರು ಕೇನ್ನಕುಲಿಯರು ಆತ್ಮ ಆತ್ಮಗು ಮಸ್ತ್ ಖುಷಿ ಆಪುಂಡು. ಬಾಬಾ ಕೂಡ ಬರ್ತದೆ ಎಂಕ್ಲಿನ ಮಿಲನ ಮಂತದೇರು ಬಾಬಾರ್ದು ಆಸ್ತಿ ದಿಕ್ಕದು. ಇತ್ತೆ ಬಾಬಾ ಪನ್ಪೇರು ಏನನ್ನು ನೆನಪು ಮಲ್ಪೆ ಇಂದೆಡು ಓದುನ ಬರೆಪುನ ಪಾತೆರು ಚೀರಾಂಡಲ ಬನ್ನಗ ಕೇನೋಡಾಪುಂಡು. ನಿಕ್ಲ ಎಂಚ ಬೈದರು ಬಂದು ಅವಾಗ ಮುಲ್ಪದ ಮಹಾತ್ಮನೊಟ್ಟಿಗೆ ಮಿಲನ ಮಲ್ಪೆರ ಬೈದ ಬಂದು ಪನ್ಪೇರು. ದಾಯಿಗ ನಿಕ್ಲಿಗೆ ಎಂಚಿನ ಬೋಡು ಓವೆ ಭಿಕ್ಷೆ ಬೋಡೆ ಸನ್ಯಾಸಿಲಾದಿತ್ತೆರಡ ರೊಟ್ಟಿದ ತುಂಡು ಬೋಡು ಸನ್ಯಾಸಿಲು ಏರ್ನ ಕೈತಲಾಂಡಲ ಪೋಪೆರು. ಅತನ ಮಾರ್ಗ ಮಧ್ಯೋಡು ತಿಕ್ಕು ಧಾರ್ಮಿಕ ವ್ಯಕ್ತಿಲು ಮೊಕ್ಕಲು ಪವಿತ್ರ ಮನುಷ್ಯರುಳ್ಳೇರು. ಮೊಕ್ಕಲಿಗೆ ಭೋಜನ ಕೊರುಪುನ ಮಸ್ತ್ ಎಡ್ಡೆ ಬಂದು ತೆರುವಿರು. ಇತ್ಯಂತು ಸನ್ಯಾಸಿಲೆಡ್ಲ ಪವಿತ್ರತೆ ಇಚ್ಚಿ ತಮ್ಮ ಪ್ರಧಾನ ಪ್ರಪಂಚವಾದುಂಡು. ಇಂದೆಟ್ಟು ಮಸ್ತ್ ಕೊಳಕುಂಡು. ಮನುಷ್ಯರು ಎತೊಂಜಿ ತರೆ ಹಾಳು ಮಲ್ತೊನ್ನೆರು. ಮುಲ್ಪಂತು ಆ ಪಾತ್ರನ ಇಚ್ಚಿ ಬಾಬಾ ತೆರಿಪೇರು ಮುಲ್ಪ ಬರೆಪುನ ಪಾತ್ರಲ ಇಚ್ಚಿ ಆ ಜ್ಞಾನ ಬಿಂದುలను ಧಾರಣ ಮಲ್ಪೆರಗಾದೆ ಬರೆಯುಡಾಪುನು. ಎಂಚ ವೈದ್ಯರ್ನ ಕೈತಲು ಪಂಡ ಡಾಕ್ಟರ್ನ ಕೈತಲು ಎತೊಂಜಿ ಮರ್ದುಲು ಉಪ್ಪುಂಡು. ಆತ ಮಾತ ಮರ್ದುಲು ನೆನಪೊಪ್ಪುಂಡು. ವಕೀಲರ್ನ ಬುದ್ಧಿ ಎತೊಂಜಿ ಕಾನೂನುದ ಪಾತ್ರಲು ನೆನಪೊಪ್ಪುಂಡು. ನಿಕ್ಲು ಎಂಚಿನಲ್ಲ ನೆನಪು ಮಲ್ಪೋಡು. ಕೇವಲ ಒಂಜಿ ಪಾತ್ರ ಅವಲ ಸಹ ಮಸ್ತ್ ಸಹಜ ಆದುಂಡು. ನಿಕ್ಲು ಪನ್ಪರು ಒರಿ ಶಿವಬಾಬನ ನೆನಪು ಮಲ್ಪುಲೆ. ಶಿವಬಾಬಾ ಇಂಚ ಬರ್ಪೇರು ಬಂದು ಆಕಲು ಕೇನ್ವೇರು. ನೆಲ ಸಹ ನಿಕ್ಲ ವಿನಃ ಬೇತೇರ್ಲ ತೀರು ಈಶ್ವರ ಒಲ್ಪ ಒಲ್ಪ ಉಳ್ಳಿರು ಬಂದು ಕೇಂದಿರಡ ಆರು ನಾಮ ರೂಪೊರ್ದು ಭಿನ್ನವಾದ ಉಳ್ಳಿರು ಬಂದು ಪನ್ಪೇರು. ಬೊಕ್ಕ ಸರ್ವವ್ಯಾಪಿ ಬಂದಲ ಪಂದು ಉಡ್ಪೇರು. ರಡ್ಡು ಶಬ್ದಲಿಡು ರಾತ್ರಿ ಪಗ್ಗಿಲ್ತ ವ್ಯತ್ಯಾಸ ಆದ ಬಿಡ್ಕೊಂಡು ನಾಮ ರೂಪೊರ್ದು ಭಿನ್ನವಾಯಿನ ವಸ್ತು ಊಲ ಪೂಜಿ ಪರಮಾತ್ಮೆ ನಾಯಿ ಪುಚ್ಚೆ ಮಾತೆಟ್ಲ ಉಳ್ಳಿರು ಬಂದು ಪಂಡು ಬಿಡ್ಪೇರು. ರಡ್ಡುಲ ಒಂಜೆಕ್ ನನೊಂಜಿ ವಿರುದ್ಧವಾಯಿನ ಪಾತೆರಾಂಡು. ಆಯ್ನದವರ ಬಾಬಾ ತಮ್ಮ ಪರಿಚಯ ಕೊರತು ಪನ್ಪೇರು. ಬಾಬಾ ఆయన ನೆನಪು ಮಲ್ಪುಲೆ. ಸಹಜ ರಾಜಯೋಗ ಬಂದು ಗಾಯನ ಉಂಡು. ಬಾಬಾ ತೆರಿಪೇರು ಜೋಕ್ಲೆ ಯೋಗ ಪನ್ಪುನ ಶಬ್ದನು ದೆತ್ತುಪಾಡ್ಲೆ ನೆನಪು ಮಲ್ಪುಲೆ. ಎಂಚ ಎಲ್ಯ ಜೋಕುಲು ಅಪ್ಪ ಅಮ್ಮನನ್ನು ತೂವೊಂದಿತ್ತೆಲೆಕ್ಕನೆ ಕೂಡಲೆಕ್ಕಲೇನ ಅರಾದ ಪತ್ತೊನೇರು. ಬೇರೆ ಎಂಕಲ್ನ ಅಪ್ಪ ಅಮ್ಮನು ಅತ್ತು ಅತ್ತೋ ಬಂದು ಆಲೋಚನೆ ಮಲ್ಪೇರೆ. ಅಂಚೆ ನಿಂದಿಟ್ಲ ಆಲೋಚನೆ ಮಲ್ಪುನ ಪಾತೆರೆಜ್ಜೆ ನಿಕುಲ ಸಹ ಕೇವಲ ಶಿವ ಬಾಬನ ನೆನಪು ಮಲ್ಪಡ. ಭಕ್ತಿ ಮಾರ್ಗಡ್ಲ ನಿಕುಲು ಶಿವನ ಮಿತ್ತು ಪೂನು ಪಾಡಂದು ಬೈದರು. ಸೋಮನಾಥ ಮಂದಿರನು ಏತು ಬೃಹದಾಕಾರ ಕಟ್ಟದಿರು. ಐನು ಐದು ಬೊಕ್ಕ ಮೊಹಮ್ಮದ್ ಗಜ್ನಿ ಬತ್ತದು ಲೂಟಿ ಮಲ್ತೆ ಭಾರತದ ಸೋಮನಾಥ ಮಂದಿರ ಸುಪ್ರಸಿದ್ಧವಾದುಂಡು. ಮಹಾತೀರ್ದಲ ಸುರುಕು ಶಿವನ ಪೂಜೆಯ ಪುಂಡು ಜೋಕುಲಿಗಿಂದು ಮಾತ ಜ್ಞಾನದ ಪಾತ್ರಗಳಿತ್ತ ಬುದ್ಧಿಡು ಬೈದುಂಡು. ಭಲೆ ಪೂಜೆ ಇಂಚಿನೇನು ಮಲ್ತೊಂದು ವೈದ್ಯರು ಆಂಡ ಇಂದು ಜಡಚಿತ್ರಗಳು ಪನ್ಪುನವು ನಿಕಲ್ನ ನಿಕಲಿಗೆ ತೆರಿದಿನೇ ಇಚ್ಚಿ. ಅವಶ್ಯವಾದ ಚೈತನ್ಯಡು ಬತ್ತದುಪ್ಪು ಆಯ್ನದವರನೆ ವರ್ಷ ವರ್ಷಲ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ನೆಲ್ಲ ಪನ್ಪೇರು ಶಿವ ಪರಮಾತ್ಮೆ ನಿರಾಕಾರ ಆಗುಲ್ಲೇರು. ಎಂಕುಲ ಸಹ ನಿರಾಕಾರಿಯಾದುಲ್ಲ ಬಂದು ಆತ್ಮವು ತೆರೆದರು. ನಿಕ್ಲಿತ್ತ ಆತ್ಮಾಭಿಮಾನಿ ಆಬಾರದು. ಮಸ್ತ್ ಸಹಜ ಅದು. ಆರಂತು ಎಂಕುಲ ಅಪ್ಪ ಆದುಲ್ಲೇರು. ಜ್ಞಾನಸಾಗರ ಸುಖದ ಸಾಗರ ಪತಿತ ಭಾವನ ಆದುಲ್ಲೇರು. ಅರೆ ಮಸ್ತ್ ಮಹಿಮೆ ಉಂಡು. ಬ್ರಹ್ಮ ವಿಷ್ಣು ಶಂಕರರಿಗ್ಲ ಈತೊಂಜಿ ಮಹಿಮೆ ಇಚ್ಚಿ. ಒರಿಯನ ಮಹಿಮೆಯನ್ನು ಪನ್ಪೇರು. ಆ ಬಾಬನೆ ಬತ್ತದ ಆಸ್ತಿನ ಕೊರನುಲ್ಲೇರು ಬಂದಿತ್ತೆ ನಿಕ್ಲು ಜೋಕುಲು ತೆರಿಯೊಂದರು. ಎಂಚ ಲೌಕಿಕ ಬಾಬಾ ಜೋಕುನ ಪಾಲನೆ ಲಾಲನೆ ಮಲ್ಪೇರು. ಅಂಡ ಓದವಜೇರು ವಿದ್ಯಾಭ್ಯಾಸಗಾದ ಶಾಲೆಗೆ ಹೋಗ್ಬೇರು. ಕೂಡ ವಾನಪ್ರಸ್ಥರು ಗುರುಕುಲೇನು ಮಲ್ತೊನ್ನೇರು. ಇತ್ತೆತ್ತೆಂತು ಹಿರಿಯರು ಕಿರಿಯರು ಮಾತೆರುಗಳ ದೀಕ್ಷೆ ಕೊರ್ಪದು ಬಿಡ್ಪೇರು. ಮುಲ್ಪಂತು ನಿಕಲು ಜೋಕುಲಿಗೆ ಶಿವ ಬಾಬನ ನೆನಪು ಬಂದು ಕನ್ನಡ ಹಾಕೊಂಡು ಮಾತೆರುಗಳ ಹಾಕೊಂಡು ಮಾತೆರ್ಲ ಎನ್ನ ಜೋಕ್ಲಾದುಲ್ಲೇರು. ನಿಕ್ಲೆಡ್ಲ ಕೆಲವರೆ ಮಸ್ತ್ ಎಡ್ಡೆ ನೆನಪು ಮಲ್ಪೇರು. ನಲ್ಲ ಕೆಲವರಂತು ಬಾಬಾ ಏರೇನು ನೆನಪು ಮಲ್ಪುನವು ಬಿಂದು ಎಂಚ ನೆನಪು ಮಲ್ಪುನವು ಪಂದ್ ಪನ್ಪೆರ್. ಮಲ್ಲ ವಸ್ತು ನೆನಪು ಮಲ್ಪೊಡಾಪುಂಡು. ಪರಮಾತ್ಮ ಏರೇನು ನಿಕುಲು ನೆನಪು ಮಲ್ಪರು ಆರ್ ಎಂಚೊಲ್ಲೆರ್. ಮನುಷ್ಯರು ಅರೆಗ್ ಅಖಂಡ ಜ್ಯೋತಿ ಸ್ವರೂಪ ಪಂದ್ ಪಂಡ್ದ್ ಬುಡ್ಪೆರ್. ಆಂಡ ಈ ರೀತಿ ಇಜ್ಜಿ. ಅಖಂಡ ಜ್ಯೋತಿನ ನೆನಪು ಮಲ್ಪುನವು ತಪ್ಪಾದ್ ಬುಡ್ಪುಂಡು. ನೆನಪಂತೂ ಅಕ್ಯುರೇಟ್ ಆದುಪ್ಪುಂಡು. ಬಾಬನೆ ಬತ್ತುದು ತಮ್ಮ ಪರಿಚಯ ಕೊರ್ಪೆರ್. ಕುಡ ಜೋಕ್ಲೆಗ್ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸಮಾಚಾರ ತೆರಿಪವೆರ್. ಸಾರ ರೂಪೊಡ್ಲ ಬೊಕ್ಕ ವಿವರವಾಡ್ಲ ತೆರಿಪವೆರ್. ಇತ್ತೆ ಬಾಬಾ ಪನ್ಪೆರ್ ಜೋಕ್ಲೆ ನಿಕುಲು ಪಾವನ ಆವೊಡು ಪಂದ್ ಇತ್ತಂಡ ಐಕಾದ್ ಒಂಜೇ ಉಪಾಯ ಉಂಡು. ಏನನ್ನು ನೆನಪು ಮಲ್ಪುಲೆ ಪತಿತ ಪಾವನ ಪಂದ್ ಎಂಕೆ ಪನ್ಪೆರ್. ಆತ್ಮನು ಇತ್ತೆ ಪಾವನ ಮಲ್ಪೊಡಾಪುಂಡು. ಎಂಕುಲು ಪತಿತಾದ್ ಬುಡ್ತ ಪಾವನಾದುತ್ತ ಇತ್ತೆ ಪಾವನ ಆವೊಂದುಲ್ಲ ಪಂದ್ ಆತ್ಮನೆ ಪನ್ಪುಂಡು. ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೆರ್. ಪ್ರತಿಯೊಂಜಿ ವಸ್ತುಲ ಸುರುಕು ಸತೋ ಪ್ರಧಾನ ಐದು ಬೊಕ್ಕ ತಮೋ ಪ್ರಧಾನ ಆಪುಂಡು. ಆತ್ಮನೆ ಪನ್ಪುಂಡು ಯಾನ್ ಪತಿತಾದುಲ್ಲೆ. ಏನನ್ನು ಪಾವನ ಮಲ್ಪುಲೆ ಶಾಂತಿಧಾಮುಡು ಪತಿತಾದುಪ್ಪುಜೆರ್. ಮುಲ್ಪ ಪತಿತಾದುಲ್ಲೆರ್ ಐನೆರ್ದವರ ದುಃಖ ದುಃಖಿಯಾದುಲ್ಲೆರ್. ಪಾವನ ಆದುಪ್ಪುನಗ ಸುಖಿಯಾದುತ್ತೆರ್. ಐನೆರ್ದವರ ಆತ್ಮನೆ ಪನ್ಪುಂಡು ಎಂಕ್ಲೆನ್ ಪಾವನ ಮಲ್ಪುಲೆ ಐನೆರ್ದವರ ಎಂಕ್ಲು ಮುಕ್ತಾವೊಡು ಪಂದ್. ನಿಕ್ಲು ತೆರಿಯೊಂದರ್ ಆತ್ಮನೆ ಮಾತೆಲ್ಲ ಮಲ್ಪುಂಡು. ಜಡ್ಜ್ ವಕೀಲ ಇಂಚಿನ ಆತ್ಮನೆ ಆಪುಂಡು. ಯಾನ್ ರಾಜ ಆದುಲ್ಲೆ ಇಂಚಿನ ಆದುಲ್ಲೆ ಇತ್ತೆ ಈ ಶರೀರನು ಬುಡ್ದು ನನ್ನೆಂದೆತೊನೊಡು ಪಂದ್ ಆತ್ಮನೆ ಪನ್ಪುಂಡು. ಇಂದೆಕ್ ಆತ್ಮಾಭಿಮಾನಿ ಸ್ಥಿತಿ ಪಂದ್ ಪನೊಡಾಪುಂಡು. ದೇಹುಡಿತ್ತಂಡಲ ಆತ್ಮಾಭಿಮಾನಿ ರಾವಣ ರಾಜ್ಯಡು ದೇಹಾಭಿಮಾನಿ ಲೊಪ್ಪೆರ್. ಆತ್ಮಾಭಿಮಾನಿಯಾದ ಬಾಬಾ ಇತ್ತನೆ ಮಲ್ಪೆರ್. ಈ ಸಮಯಡು ಆತ್ಮ ಪತಿತ ದುಃಖಿ ಆದುಪ್ಪು ನಿರ್ದವರ ಹೇ ಬಾಬನೆ ಬಲೆ ಬಂದ್ ಲೆಪ್ಪೆರ್. ಇಂದೆಲ್ಲ ಸಹ ನಿಕುಲು ತೆರಿಯೊಂದರ್. ಡ್ರಾಮಾ ಪ್ಲಾನಾನುಸಾರ ಪತಿತೆರ್ದ ಪಾವನ ಪಾವನೆರ್ದ ಪತಿತಾವೊಂದು ಬೈದೆರ್. ಚಕ್ರ ತಿರ್ಗೊಂದೆ ಉಪ್ಪುಂಡು. ಎಂಕುಲ 84 ಜನ್ಮಲು ಎಂಚಾನು ಪನ್ಪುನವು ಇತ್ತೆ ನಿಕಲ ಬುದ್ಧಿಡ್ ಕೊಲ್ತುಂಡು. ಈ ಪಾತೆರನು ಮರಪೊರ್ಚಿ ಸ್ವದರ್ಶನ ಚಕ್ರಧಾರಿ ಆದುಪ್ಪುಲೆ. ಲಕ್ಕೊಂದು ಕುಲ್ಲೊಂದು ನಡ್ತೊಂದು ತಿರ್ಗೊಂದು ಬುದ್ಧಿಡ್ ಎಂಕ್ಲೆಗ್ ಸಂಪೂರ್ಣ ಜ್ಞಾನ ಉಂಡು. ಬೇಹದ್ದದ ಬಾಬಡ್ದು ಬೇಹದ್ದದ ಆಸ್ತಿನ ದೆತೊನೊಂದುಲ್ಲ ಪನ್ಪುನವನು ನಿಕುಲು ತೆರಿಯೊಂದರ್. ಬಾಬಾ ಜೋಕ್ಲೆಗ್ ತೆರಿಪೊಯೆರ್. ಜೋಕ್ಲೆ ನಿಕುಲು ಒರಿ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಬಾಬನ ನೆನಪು ಮಲ್ಪುಲೆ. ತುಂಡು ರೊಟ್ಟಿನ ತಿನ್ಲೆ ಯಾವು ಮಧುರಾತಿ ಮಧುರ ಕಳೆದು ಪೋದು. ತಿರ್ಗ್ ತಿಕ್ಕಿನ ಜೋಕ್ಲೆಗ್ ಬಾಬಾ ಕುಡ ಕುಡ ಪನ್ಪೆರ್. ಜೋಕ್ಲೆ ಬಂಜಿಗಾದ್ ಕೇವಲ ತುಂಡು ರೊಟ್ಟಿನ ತಿಂದರಡ ಯಾವು. ಬಂಜಿ ಜಾಸ್ತಿ ಕೇನುಜಿ. ಕೇವಲ ಒಂಜಿ ಪಾವು ಹಿಟ್ಟು ಯಾವು. ಹಿಟ್ಟು ರೊಟ್ಟಿ ಪಲ್ಯ ಯಾವು. 10 ರೂಪಾಯಿಟ್ಲ ಮನುಷ್ಯರು ಬಂಜಿ ಜಿಂಜವನರು. ನನ್ನ ಕೆಲವರು 10 ರೂಪಾಯಿದ ಅದನ್ನ 10,000 ರೂಪಾಯಿಂದ ಬಂಜಿನ ಜಿಂಜವನರು. ಬಡವರು ತಿನ್ಪುಣ ಅಂಡಲ ಎಂಚಿನ ಆಂಡಲ ಸಹ ಗಟ್ಟಿ ಮುಟ್ಟಾದೊಪ್ಪೇರು. ಬೇತೆ ಬೇತೆ ಪದಾರ್ಥನು ಮನುಷ್ಯರು ತಿನ್ಪುನೆರ್ದವರ ನಲ್ಲ ರೋಗಿಯಾದ ಬಿಡ್ಪೇರು. ವೈದ್ಯರ್ಲ ಸಹ ಇಂದೇನೆ ಪನ್ಪೇರು. ಒಂಜಿ ಪ್ರಕಾರದ ಆಹಾರವನ್ನು ಸೇವನೆ ಮಲ್ಪುಲೆ ಅಪಗ ರೋಗಿಯಾದೊಪ್ಪುಜರು. ಮುಲ್ಪ ಬಾಬಲ ಸಹ ತೆರಿಪೇರು. ಜೋಕುಲೆ ತುಂಡು ರೊಟ್ಟಿನ ತಿನ್ಲೆ. ಎಂಚಿನ ತಿಕ್ಕುಂಡು ಐನು ಐಟು ಖುಷಿಯಾದೊಪ್ಪುಲೆ. ರೊಟ್ಟಿ ಪಲ್ಯದಾತ್ ಎಡ್ಡೆ ಬೊಕೋಲ ಇಜ್ಜಿ. ಹೆಚ್ಚ ಲೋಭಲ ಒಪ್ಪೆರಬಲ್ಲಿ. ಸನ್ಯಾಸಿಲು ಎಂಚಿನ ಮಲ್ಪೆರು. ಇಲ್ಲು ಮಠನು ಬುಡ್ದು ಕಾಟಿಗೆ ಪೋಪೆರು. ತತ್ವನೆ ಪರಮಾತ್ಮೆ ಪಂದ್ ತೆರಿದು ನೆನಪು ಮಲ್ಪೆರು. ಬ್ರಹ್ಮ ತತ್ವರು ಲೀನವಾದ ಬುಡ್ಪ ಪಂದ್ ತೆರಿವೆರು. ಆಂಡ ಈ ರೀತಿಯಂತಿಜ್ಜಿ. ಆತ್ಮ ಅಮರಾದುಂಡು. ಲೀನಾಪನ ಪಾತ್ರನೇ ಇಜ್ಜಿ. ಬಾಕಿ ಆತ್ಮನೇ ಪವಿತ್ರ ಪವಿತ್ರ ಆಪುಂಡು. ನಿಕುಲೆಗ್ ಏತ್ ಎಡ್ಡೆ ಜ್ಞಾನ ತಿಗದನು. ನಿಕುಲೆ ಪ್ರಾಳಬ್ಧನು ಭೋಗಿಸವರು. 5 ಬೊಕ್ಕ ಜ್ಞಾನ ಮರೆತು ಪೋಪುಂಡು. ಕುಡ ಏನೇನೆ ಜಪ್ಪೋಡೆ ಶುರು ಆಪುಂಡು. ಇತ್ತೆ ನಿಕಲ ಬುದ್ಧಿಡ್ ಸಂಪೂರ್ಣ ಜ್ಞಾನ ಉಂಡು. ಎಂಕುಲು ಎಂಚ 84 ಜನ್ಮನು ಭೋಗಿಸವ ಬಂದು ಈ ಪಾತ್ರ ಏಪಲ ಏರ್ನಲ್ ಉಂತುದು ಪೋಪುಜಿ. ಇನ್ನು ಮಲ್ತದ ಮಲ್ತಿನ ನಾಟಕ ಆದುಂಡು. ತಿರ್ಗೊಂದೆ ಉಪ್ಪುಂಡು. ಇಂದಿನ ಭಗವಂತೆ ಏಪ ಇಂಚ ಒಲ್ಪ ಕುಲ್ದು ಮಲ್ತಿರೋ ಪಂದ್ ಪನ್ಪುಲೆಕ ಇಜ್ಜಿ. ಇಂದು ನಡತಂದೆ ಉಪ್ಪುಂಡು. ವಿಶ್ವದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆವೊಂದೇ ಉಪ್ಪುಂಡು. ಈ ಪಾತೆರನು ಏರ್ಲ ತೆರಿಯುನುಜೆರ್. ನಿಕುಲು ತೆರಿಯೊಂದರ್ ಎಂಕುಲು ಡ್ರಾಮಾ ಪ್ಲಾನಾನುಸಾರ ಬೈದ. ಈತೆ ಕೂಡ ಡ್ರಾಮಾ ಪ್ಲಾನಾನುಸಾರ ರಾಜ್ಯನು ಪಡೆಯೊಂದುಲ್ಲ. ಈ ಪಾತೆರಲು ಬೊಕ್ಕ ಯಾರಿಗ್ಲ ಅರ್ಥ ಆದುಪ್ಪುಜಿ. ಬಾಬಾ ಕೇನುವೆರ್ ಡ್ರಾಮಾ ಸರ್ವಶಕ್ತಿವಂತನೋ ಅತ್ತಂಡ ಈಶ್ವರೇ ಸರ್ವಶಕ್ತಿವಂತಾದುಲ್ಲಿರೋ. ಅಪಗ ಈಶ್ವರನೇ ಸರ್ವಶಕ್ತಿವಂತೆ ಪಂದ್ ಪನ್ಪೆರ್. ಆರ ಎಂಚಿನ ಬೋಡಾಂಡಲ ಮಲ್ಪೆರೆ ಸಾಧ್ಯ ಪಂದ್ ತೆರಿವೆರ್. ಅಂಡ ಬಾಬಾ ಪನ್ಪೆರ್ ಯಾನ್ಲ ಸಹ ಡ್ರಾಮದ ಬಂಧನಡು ಬಂಧಿತಾದುಲ್ಲೆ ಪತಿತೀರನು ಪಾವನ ಮಲ್ಪೆರೆ ಬರುಡಾಪುಂಡು. ಸತ್ಯಗೊಟ್ಟು ನಿಕುಲು ಸುಖಿಯಾದ ಪುಡುಪರು. ಅಪಗ ಯಾನ್ಲ ಸಹ ಪೋದು ಪರಮಧಾಮಡು ವಿಶ್ರಾಂತಿ ದೆತ್ತುನುವೆ. ನಿಕುಲು ತುತ್ತ ತುದಿನ ಪಂಡ ಮಸ್ತ್ ಎತ್ತರನು ಮುಟ್ಟುವರು ಅತ್ತಂಡ ಏರುವರು. ನಿಕುಲು ಸಿಂಹದ ಮಿತ್ತು ಸವಾರಿ ಉಂಡು. ನಿಕುಲು ತೆರಿದಿನ ಕ್ಷಣ ಪ್ರತಿ ಕ್ಷಣ ಇಂಚಿನ ಮಾತನ ನಡಪುಂಡು ಅವು ಡ್ರಾಮಡು ನಿಗದಿಯಾದಂಡು. ನಿಕುಲು ಜೋಕ್ಲಿಗೆ ಏತು ಎಡ್ಡೆ ಜ್ಞಾನ ಉಂಡು. ಕೇವಲ ಬಾಬಾ ಬೊಕ್ಕ ಆಸ್ತಿ ನೆನಪು ಮಲ್ತರಡ ಯಾವು ಕಾಕಜಿದ ಪೆನ್ಸಿಲ್ ಇಂಚಿನ ಒಯ್ತ ಅವಶ್ಯಕತೆ ಹೆಚ್ಚಿ. ಬ್ರಹ್ಮ ಬಾಬಲ ಓದುವಿರು ಬೇರೆ ಎಂಚಿನ ದೀವನು ಜೀರು. ಕೇವಲ ಬಾಬನು ನೆನಪು ಮಲ್ತರಡ ಆಸ್ತಿ ದಿಕ್ಕೊಂಡು ಇದು ಸಹಜ ಅದೊಂದು. ನೆನಪುರದೆ ನಿಕುಲು ಸದಾ ಆರೋಗ್ಯವಂತ ಅದುಪ್ಪರು ಎಂದು ಧಾರಣೆದ ಪಾತೆರಾದನು. ಕೇವಲ ಬರೆದು ಬರಿಪುನೆರ್ದವರ ಇಂಚಿನ ಲಾಭ. ಈ ಬರಿಪುನೆ ಮಾತಲ ವಿನಾಶ ಅದು. ಆಂಡ ಕೆಲವರು ನೆನಪು ಒಪ್ಪಾಡು ಬಂದು ಬರೆದು ದೀವನಿರು. ಎಂಚೆ ಒವ್ವೆ ಪಾತೆರನ್ನು ನೆನಪು ದೀವನುಡು ಬಂದಿತ್ತನ ಒಂಜಿ ಕಡೆ ಗಂಟು ಪಾದು ಪಾಡನು. ನಿಕುಲ ಸಹ ಗಂಟು ಪಾಡೋನ್ಲೆ. ಶಿವ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಡಾಪುಂಡು. ಇನ್ನೊಂದು ಮಸ್ತ್ ಸಹಜ ಅದೊಂಡು. ಯೋಗ ಬಂಡ ನೆನಪು ಬಾಬಾ ನೆನಪುಂತುಜಿ ಯೋಗುಡು ಇಂಚ ಕುಲ್ಲುನಿ ಬಂದು ಕೆಲವರು ಪನ್ಪೆರು. ಅರೆ ಲೌಕಿಕ ಅಪ್ಪನ ನೆನಪು ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದು ಉಪ್ಪೆರೆ ಸಹಜವಾದ ಉಪ್ಪುಂಡು. ನಿಕುಲ ಸಹ ಕೇವಲ ನೆನಪು ಅನ್ಪುಲೆ ಧೋನಿ ಹಾರಾದ ಬಿಡ್ಕೊಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬಾನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಚಕ್ರಧಾರಿಯಾದ 84 ಜನ್ಮದ ಚಕ್ರನು ಬುದ್ಧಿಲಿ ತಿರ್ಗಾಂದು ಪೊಡಾಪನು. ಬೇಹದ್ದದ ಬಾಬನ ನೆನಪು ಮಲ್ಪಲೆ ಬೇಹದ್ದದ ಆಸ್ತಿನ ತೆತ್ತನುಡು ಪಾವನ ವಾಡಾಪುಂಡು. ರಡ್ಡು ಒವ್ವೆ ಪದಾರ್ಥದ ಲೋಭೊಪ್ಪೆರಬಲ್ಲಿ ಎಂಚಿನ ತಿಕ್ಕುಂಡು ಐಟು ಖುಷಿಯಾದ ಪೊಡಾಪುಂಡು. ತುಂಡು ರೊಟ್ಟಿ ತಿನ್ನೋಡಾಪು ಬಾಬನ ನೆನಪುಡು ಪೊಡಾಪುಂಡು. ವರದಾನ ಸರ್ವೇರ್ನ ಹೃದಯದ ರಹಸ್ಯವನ್ನು ತೆರೆಯುವಂದು ಸರ್ವೇರ್ನ ಖುಷಿ ಮಲ್ಪವನಂಚಿನ ಸದಾ ವಿಜಯ ಭವ. ವಿಜಯರೆಗಾದ ಪ್ರತಿ ಒರಿಯನ ಹೃದಯದ ರಹಸ್ಯ ತೆರೆಯುವಡಾಪುಂಡು. ಏರ್ನನೆ ಮೋಹನೆರ್ದು ಬರ್ಪುನಂಚಿನ ಆತನ ಬಾಯಿರ್ದು ಬರ್ಪುನಂಚಿನ ಶಬ್ದರ್ದಕ್ನ ಹೃದಯದ ರಹಸ್ಯ ತೆರೆಯುವನರಂದಿತ್ತಂಡ ವಿಜಯಾವು. ಅಣ್ಣ ಹೃದಯದ ರಹಸ್ಯ ತೆರೆಯುವನರೆಗಾದ ಅಂತರ್ಮುಖತೆ ಪೊಡಾಪುಂಡು. ಏತ ಅಂತರ್ಮುಖಿಯಾದುಪ್ಪರು ಆತ ಪ್ರತಿಯೊರಿನ ಹೃದಯದ ರಹಸ್ಯ ತೆರೆಯೊಂದು ಆಕ್ಲೇನು ಖುಷಿ ಮಲ್ಪೋಲಿ ಖುಷಿ ಮಲ್ಪವನಕಲೆ ವಿಜಯದುಪ್ಪೇರು. ಸ್ಲೋಗನ್ ವೈರಾಗ್ಯ ಅಂಚಿನ ಯೋಗ್ಯ ಧರಣಿಯಾದುಂಡು. ಐಟು ಒವ್ವೆ ಫಲನು ಬಿತ್ತನೆ ಮಲ್ಪರು ಅವಶ್ಯವಾದವು ಫಲೀಭೂತಾದುಪ್ಪುನು. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಸದಾ ಉಮಂಗ ಉಲ್ಲಾಸಡು ಏಕರಸಾದ ಉಪ್ಪೆರಗಾದ ಏರು ಮಾತ ಸಂಬಂಧಡು ಬರ್ಪೆರು. ವಿದ್ಯಾರ್ಥಿಲವಾಡು ಜೊತೆಗಾರರಾದುಪ್ಪಡು ಮಾತೆರಲ ಸಂತುಷ್ಟಾದ ಮಲ್ಪನ ಆಸೆಪ್ಪುನು. ಏರಿನೆ ತೋಲೆ ಅಕ್ಲೆರ್ದು ಪ್ರತಿ ಸಮಯ ಗುಣಕ್ಲೆನು ಪೆಜ್ಜಂದು ಉಪ್ಪುಲೆ. ಸರ್ವೇರ್ನ ಗುಣತ ಬಲ ತಿಕ್ಕುನೆರ್ದವರ ಸದಾಕಾಲಕ್ಕಾದ ಉತ್ಸಾಹ ಏಕರಸಾದುಪ್ಪುನು. ಗುಣಗ್ರಾಹಿಯಾದ ಅವಗುಣಕ್ಲೆನು ತೂವೊಂದಿತ್ತನ್ನಲ್ಲ ತೂವೊಚ್ಚಿ. ಅಚ್ಚ, ಓಂ ಶಾಂತಿ.